ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ಒಂಜಿ ವಾರ ಹೊರತು ಪೊಕ್ಕ ಎಂಕುಲು ಕೊಡೆ ರಾತ್ರಿ ಬೈದ ಮನೆಯಿಲ್ಲ ಅಂತ ಬಚ್ಬೇಡುಲ್ಲ. ನನ್ನ ಬಚ್ಬೇಡ್ದು ಬೊಕ್ಕದ ಲಾಗ್ ಬಲೆ ಇಂಡಿತ ಲಾಗ್ದೆಲ್ಲ ಮಲ್ಲ ಅಯ್ಯ ಎಂದಾದ ಅಗ್ಗಿನಿಗಳು ಶಾಖ ಒಂದು ಪದೇ ತಿಮರೆ ಒಂಜಿರೆ ಡೈಲಿ ಒಂಜಿರೆ ತಿಮರೆ ತಿನ್ನೊಂದು ಹಾಗೆ ಈಗೆಲ್ಲ ಟ್ರೈ ಮಾಡ್ಬಳೆ ಈಗೆಲ್ಲ ಜೋಕ್ಲೆಗೆಲ್ಲ ಕೊರಲೆ ಓಕೆ ಬಲೆ ಇಂಥ ಲಾಗ್ ಸ್ಟಾರ್ಟ್ ಮಾಡ್ಬ ಪೊಯ್ ಅಮ್ಮನಲ್ಲದ ಮಲ್ಲಿಗೆ ತುಲೆ ಯಾನೇ ನೇಯ್ತಿದ್ದೀನ ದೇ ಕೋಡೆ ರಾತ್ರಿ ಬನ್ನಾಗ ಪತ್ತೊಂದು ಐದಿತ್ತೆ ಅಂಚೈತೆ ನೀ ಪಟೋಕು ಪಾಡ್ನಿ ಅವು ಅರಲ್ದುಂಡು ಕೋಡೆ ಬನ್ನ ಮುಖ್ಯ ಎತ್ತುಂಡು ಬೊಕ್ಕ ಅರಲ್ನಿ 10 ಗಂಟೆನ ಅರಲ್ಲುಂಡು ನಾರ್ಮಲ್ 7 ಗಂಟೆನಾಗನೇ ಅರಲ್ಲರ ಸ್ಟಾರ್ಟ್ ಆಪುಂಡು ಬೈಯಾಗ ಅಂಚ ಕೋಡೆ ಬನ್ನ 11 ಒಯ್ದೀನಿ ನೀತ ಪಾಡ್ನಿ ಭಾರಿ ಪರ್ಮಲ್ಲುಂಡು. ಎಂಗಲ್ಲ ಮೋನೆ ಪೂರ ತೂಲೆ ಪಿಲಿಕುಲ ಮಾನಸಗ್ ಪೋದು ಮುಸುಂಟು ಪೂರ ಕುಲ್ ಮೊಕಲ್ಲಾಗ ಆತು ನೀರು ಆಜು ತಿಂಗಳು ಆಟೋಗೆ ಪೋದು ಆಟೋದ ಗ್ರೂಪ್ ರಕನ ಮೋನೆ ಇಂಚುನೆ ಪಾಪ ಅಂಚ ಎಂಗಲ್ನ ಒಂಜೇ ದಿನೊಟ್ಟು ಈ ನಮ್ಮನೆ ಆತನಲ್ಲೇ ಮೋನೆ ಪೂರ ಗತ್ತೊಂದು ದಾದ ಮಲ್ತದೆ ಅಂತ ಗೊತ್ತುಜಿ ಬಯ್ಯನಾಗ ಗಾಯ ಉಂಡು ಮೋನೆಡು ಬಾಬನ ಅದೇ ಕಪ್ಪು ಆತ ಪಿಲಿಕುಲದ ನೀರು ಕ್ಲೋರೈಡ್ ಇನ್ನೇ ಅಂಚ ಕಾಡೆ ಅಮ್ಮನಿಲ್ಲರ್ದು ಬನ್ನಾಗನೇ 11 ಗಂಟೆ ಕರಿದುಂಡು ರಾತ್ರಿ ಅಂಚ ದಾಲ ಮಲ್ಪರ ಆಯ್ತು ಕಾಂಡೆ ಕಾರು ಪೋದು ಹೋಟೆಲ್ ಹಿಡ್ದು ಪೋದು ತಿನ್ರಕಂತೇರಿ ಹೆಂಗೆ ಕಟ್ಲೆ ಬಜ್ಜಿಲ್ಲ ನಿಶಾಂತ್ಗೆ ದೋಸೆ ಅಪ್ಪ ಆಂದಿ ಯಾವ ಅಮ್ಮಗ ಹಾಕರೆ ಅಂಚ ಇತ್ತೆ ಕಾಂಡೆ ತಿಂಡ್ರಗಣ್ಣಾಗ ಜೆಂಜಿ ಕಂತೀರಿ ಅಂಚ ಜೆಂಜಿನ ಗಸಿ ಮಲ್ಪುಗ ಸುಕ್ಕ ಮಲ್ಪರೆ ಕಡೆಯರ ಪಾರ್ದು ಮಸಾಲೆ ಕಡೆದು ಪೂರ ದಿಯೆ ತುಯ್ಯರದೆ ಮಸಾಲೆ ದೆತ್ತಿನ ಅಂಚವೇನು ಕಡೆಯರ ಪಾರ್ದು ಪಿದೈಬೋದು ಉಳೆ ಬನ್ನಾಗ ಸಣ್ಣ ಆತನು ಸುಕ್ಕ ಅಲ್ಪರೆ ನಿನ್ನೀನು ಸುಕ್ಕ ಪೋದು ಚುಕ್ಕ ಆತನು ಅಂಚ ನನ್ನತ್ತೆ ಗಸಿ ಮಲ್ಪುಗ ಅಂತ ಓಕೆ ತಿಂದು ರಪ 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 ಗಸಿ ಮಲ್ಪುಗ ಬೊಕ್ಕೊಂಜಿ ಮುಲ್ಪ ಬರಿಟೊಂಜಿ ಉಂತಿಲೆ ಶೇಕ್ ಮಲ್ಪೊಚ್ಚಿ ಬರಿಟೊಂಜಿ ಸತ್ಯನಾರಾಯಣ ಪೂಜೆ ಉಂಡು ಪೋದು ಪ್ರಸಾದ ದೆತ್ತೊಂದು ವನಸ್ ಮಲ್ತು ಬರೋಡು ಬೊಕ್ಕ ಮಧ್ಯಾಹ್ನ ಓಕೆ gitu dua teng. Mama. ತುಲೆಗೆ ಎಲೆಲ್ಯ ಜಂಜಿ ಒಂಜಿ ರಡ್ಡದನ ಮಲ್ಲಂಡು ಎಲೆಲ್ಯ ಬಜಿ ಎಲೆಲ್ಯ ಕೊಕ್ಕೆ ಒಂದೇನೆ ನಾನು ಕ್ಲೀನ್ ಮಲ್ತು ಕಣಪ್ಪೆ ಜಂಜಿ ಏರೋ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದೇರಿ ನಿಕ್ತಾನೆ ಜಂಜಿ ಆತಲ ಇಷ್ಟನ ಅಂದು ಎಂಗೆ ಮಸ್ತ್ ಇಷ್ಟ ಎಂಗೆ ಎಲ್ಲಿಯರ್ ತಿಂಚಿಲ್ಲ ಜಂಜಿ ಪಂಡು ಭಾರಿ ಇಷ್ಟ ಅವು ತಿನಿಯರೆ ಮಸ್ತ್ ಕಷ್ಟ ಉಂಡಲ್ಲ ಯಾನ್ ಮಸ್ತ್ ಇಷ್ಟಪತ್ತದು ಅಂತ ತಿನ್ಪೆ ಪಂಡ ಜಂಜಿ ತಿನಿಯರೆ ಎಂಕ್ ಪಪ್ಪ ಕಲ್ಪದ ಪಂಡ ಭಯಂಕರ ಡಿಫಿಕಲ್ ಒಂಜಿ ಟಾಸ್ಕ್ ಮಲ್ತಿಲಕ
ದೇಪನ್ನುಂಡ ಜಂಜಿ ತಿನ್ಪಿನ ಆತ ಸುಲಭತ್ತು ನಾಲೈ ಪೂರ ಚೀಲಾಪುನು ತಿನ್ನಗ ಜಾಗ್ರತೆ ತಿನ್ನೋಡು ಓಕೆ ಮುಂದಕ್ಕೆ ಎಂಕಲೆಗ ಪಪ್ಪ ಎಲ್ಲಿ ಅಪ್ಪನಾಗ ಎಂಗಲಿಲ್ಲಾಡು ಪುಚ್ಚದ ಕಿಣ್ಣಿ ಮೂಜಿತ್ತನತೆ ಒಂಜಿ ಸಾಯ್ದನದ ಬೊಕ್ಕೊಂಜಿ ಪುಚ್ಚೆಲ್ಲ ತೋಜು ಜಿತ್ತ ಖಾಲಿ ಉಪ್ಪುಂದು ಸಿಂಕಿರಿ ಗಡ್ಡಿ ಮಾತ್ರ ಉಪ್ಪುನು ಎಂಗುಲು ಒಂಜಿ ವಾರ ಇತ್ತು ಜತ ಬಿಡ್ಲೆ ಇತ್ತು ಬಿಡು ಅಂಚೆ ಒಂಜಿ ವಾರ ಇತ್ತು ಜತ ದಾದ ಗೊತ್ತು ಜೆ ಅಪ್ಪೆಲ್ಲ ಇತ್ತು ಜೀಗೆ ರಡ್ಡು ಜೋಕುಲ್ಲ ಇತ್ತು ಜಗೆ ರಡ್ಡು ಮೂಜಿ ದಿನೊಟ್ಟು ಇತ್ತು ಜಗೆ ಇತ್ತ ಕೋಡೆ ಬೈದುಂಡು ಕೋಡೆ ನಮ್ಮನಲ್ತು ಬನ್ನಗನೆ ಅಂತ ಮೀನು ಮಲ್ದಿನ ಅಂತ ಮುಟ್ಟೆ ಬೊಕ್ಕ ಅಂತ ನುಪ್ಪು ಅಂತ ಮೀನಿನ ಗಜಿ ಮಿಕ್ಸ್ ಮಲ್ದು ಕಣಾಯ್ತು ಅಂಚ ಒಂದು ಉಳ್ಳ ಈಜಿನ ಉಂತು ಜ ಬಲಿಪುವ ಇತ್ತೆ ಜಂಜಿ ಮಲ್ಪರೆ ಪಿದಾಟದು ಜಂಜಿ ಮಲ್ತು ಕಣಪೆ ಓಕೆ ಬೊಕ್ಕ ಕಜಿ ಮಲ್ಪುಗ ದಾದ ಬಾಬಾ ಸೆಕೆ ಪುನ ಬಾಕಿಲ್ ತೆತ್ತು ದುಂತುದಮೆ ಫ್ರಿಜ್ಜಿದ ಇದಾದ ಪುನಿ ಸೆಕೆ ಪುನ ಓ ಅಣ್ಣ ಬಬ್ಲು ಅದು ಪರಂದನ್ ಕೊಣದು ಮುಂದೇಟು ದೆಪ್ಪವೇನು ಪರಂದನ್ ದೆಪ್ಪಲ್ಲ ಅಲ್ಪ ಫ್ರಿಜ್ ಇಡ್ತೀಯ ರಿಜ್ಜಿ ತಿನ್ನು ಏರ್ಲ ನಮಗೆ ಸೆಕೆ ತಡೆಯರದಿರಂದೆ ಫ್ರಿಜ್ಜದಲ್ಲ 100 ತೂಪಿನಿ ಮುರಾಣಿ ಫ್ರಿಜ್ಜದಲ್ಲ ಕುಳ್ದಿತ್ತೆ ಇನಿ 100 ತೂನಗನೆ ತುಯ್ಯೆ ಏಂಚಿನ ಜೋಕುಲ್ನ ಅವಸ್ಥೆ ಬನ್ಲೆ ದಾದಂದು ವರ್ಷ ಬರ್ಪುಜ ಅಂದದೆ ಜಂಜಿದ ಗಸಿ ಕಜಿಪ್ಪು ಮಲ್ಪುಗ ಎಣ್ಣೆ ಮಾಡೋದಿಲ್ಲ ನೀರುಳ್ಳಿ ಬೇಳೆ ಸೊಪ್ಪು ಚೂರು ಜೀರಿಗೆ ಟೊಮ್ಯಾಟೊ ಚೂರು ಮಂಜಲ್ ಪೊಡಿ ಕಡೆದಿತ್ತಿನ ಮಸಾಲೆ ನೆಕ್ಕೆ ಪಾಡ್ಗ ಒಗ್ಗರ್ನೆಗೆ కొంత ఎన్నెడు అంచెని ఫ్రై ఆవాడు పాడుగా పాడలే పనుడు రుచికి తక్కువ ఉప్పు పాడుగా ಜಾಸ್ತಿ ಬಡ್ಚಿದೆ ಬಂಡ ಜಂಜಿನ ಆಲ್ರೆಡಿ ಉಪ್ಪು ಉಪ್ಪುಂಡು ಮತ್ತೆ ಅರೆಪು ಕೊದ್ದೊಂದುಂಡು ನಮ್ಮತ್ತೆ ಜಂಜಿ ಪಾಡ್ಗ ಇದು ಸಿಮ್ಮುಡೆ ಬೇಯ್ಯಾಡು ಅರೆಪು ದೊಟ್ಟಿಗೆ ಗಸಿ ಮಸ್ತ್ ಉಂಡು ಕಣ್ಣು ರಟ್ಟುಂಡು ಅರೆಪು ಲಕ್ಲೆ ಅಕರ ಬೋಲೆ ಅಕರ ಪಾತಾತುಂಡು ಬುಡ್ಲೆ ಬಚ್ಚಿ ಬಚ್ಚಿ ಯಾವ ಬೋಲೆ ಇಂಚ ಪತ್ತದು ಇಂಚದೇ ಪುಣ್ ಇಂಚದಿ ಸತ್ಯನಾರಾಯಣ ಪೂಜೆಗೆ ಪೋದು ಬತ್ತ ಪ್ರಸಾದದೆ ತಂದು ಬಾಣಸ್ ಮಲ್ತು ಬತ್ತ ಎಂಚಿನ ಸೆಕೆ ಮಾರ್ರೆ ಕುಲ್ಲರೆ ಪೂಜೆ ಮತ್ತು ಮುಂಚಿದ ತೊಟ್ಟುದೆ ತೊಂದಿಲ್ಲ ಈತು ದೆತ್ತೆ ಮತ್ತು ಈತು ದೆಪ್ಪರ